close till I get up. Time is barely on our side. I don't wanna waste what's left. ಗೈಸ್ ಎಂಕಲು ಇತ್ತೆ ಟೆಂಪಲ್ ಲೈ ಬೋದು ಬತ್ತ ಇತ್ತೆ ಎಂಕಲು ಮಿತ್ ಟೆಂಪಲ್ ಮಿತ್ ಕಲ್ಲು ಉಂಡತಿ ಅಷ್ಟು ಮಿತ್ ಬಂದಿಲ್ಲ ಅಂದು ಅಂಚಪುರ ಮಲ್ಪಾರೆ ಫುಲ್ ಎನರ್ಜಿ Hello guys, back to ಅವ್ರು ಕೂಡ my gym channel. Please subscribe. ಅಲ್ಲ ಪಂಡೆ ಏನು ಮಿತ್ ಬತ್ತ ನೆತ್ತುಲೆ ಬಂಡೆದ ಮಿತ್ ಬತ್ತ ನಂಗೆ ಸಾದಿ ಗೊತ್ತೋಣ ಅಲ್ಲಿ ಯಾರೋ ಮಾರ್ಕ ಬಾರದಿರು ನೆಟಿ ಅಲ್ಲೇ ಓಯ್ ನೆಟ್ ಯಾರೋ ಮಾರ್ಕ ಬಾರದಿರು ಮಿತ್ತು ಬೋಡು ಮಿತ್ತು ಬೋನ ಸೂಜಿ ಅಲ್ಲ ಅಲ್ಲ ಯಾವ ಹೊಟ್ಟೆಲ್ಲ ಬೋದು ಪೂರ ಆಡುನೆ ಕಲಾಲಜಿ ನೆನ್ಸಿತ್ತೆ ಇಂಕುಲು ಅವು ಮಿತ್ತು ಮಲ್ಲ ಬಂಡೆ ಕಲ್ಲು ಉಂಡತಿ ಅದೇ ಮುಂದಿಲ್ಲ ಇಂಕುಲು ನೆಟೆ ಯಾರೋ ಮಾರ್ಕ ಬಾರ್ದೇರು ವೆಂಕಣ್ಣ ಎಂಚ ಎಕ್ಸ್ಪೀರಿಯನ್ಸ್ ಏನು ಸೂಪರ್ ಆಸಮ್ ಬಲೆ ಮಾತಿರಲ್ಲ ಕಮೆಂಟ್ ನಿಖಿಲ ಅನುಭವ ಕಮೆಂಟ್ ಮೂಲಕ ತೋಚ್ಪಾಲೆ ಕಂಡೇರು ಪಂಡಿ ಬೊಕ್ಕ ಮುಗಿಂಡ ನಾಲ್ಕು ಸಾರಿ ಮಗುರುಜಿ ಯಾರೋ ಮಾರ್ಕಿಂಚಾನು ಕೊಟ್ಟು ಹೆವಿ ಡ್ರೈವಿಂಗ್ ಸಾರಿ ಡ್ರೈವಿಂಗ್ ಬರ್ತೀನಿ ಈ ಕಡೆ ಬಂದಾಗ ಮೋನೆ ಕರಂಚಿ ಇರ್ತೀನಿ ಇತ್ತ ರಡ್ಡೆ ಫುಲ್ಲು ಫ್ರೆಶ್ ಆಗ್ತೀನಿ ಹೊಸತ್ತು ಮಲ್ಕೊಂಡಿ ಒಂದು ಹೊಸತ್ತು ಪ್ರಯೋಗ ಮಾಡ್ತಾರಲ್ಲಿ ನಾಯಿನಿ ಹಾಗೆ ನಮ್ಮ ಈಗ ಮಾತ್ರ ಸಪೋರ್ಟ್ ಅನ್ಕೊಡ ಸಪೋರ್ಟ್ ಹೋಗಿ ಸಬ್ಸ್ಕ್ರೈಬ್ ಅನ್ಕೋ ಚಾನಲ್ ಕಟ್ಟಿಂಚಿದ ಗುಜ್ಜ ಸರ್ ಐನ್ ಬಿಟ್ಟ ಪಿರಾ ಅರ್ಪಿನಿ ನಿಖಲ್ ಪಿರಾ ಅರ್ಪಿನಿ ಸರಿ ಸರಿ ಆವ್ ಗಂಜಿ ಬಟ ಬಿಸಿ ಬಿಸಿ ಅಂದಂದು ನವಿ ಕ್ರಿಯೇಷನ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಓ ಪಾಯ್ಜಿ ಅಮ್ಮ ಸರ್ ರೋಡ್ ಪನಿಯಾ ಇವತ್ತು ಬಂದ್ವಲ್ಲ ಸ್ವಲ್ಪ ನೆಟ್ ಥ್ಯಾಂಕ್ಸ್ ಅವಿ ಯಾನ್ ದೊಂಬು ನಿನ್ನೆ ದೊಂಬಿಜ್ಜಿ ಉತ್ತು ಬ್ಯಾಟ್ ದಾದನ್ ತಿಗೊಂದಿನ್ಯಾ ಬರಡ್ ದಾದಗೆ ಗೈಸ್ ಮಿತ್ ಹಿಮಾಲಯ ಎಲ್ಲ ತಗೊಂಡು ನಿಂತೆ ಒಂದು ಅಭಿಷೇಕ ಆಗ್ಬೇಕು ನೀರು ಹೊಲ್ತು ಗೈಸ್ ಅನ್ನೆ ಫುಲ್ಲು ಡೌನ್ ಆಚೆ ಗಂಟೆ ವಾತ ಮರದಲ್ಲಿ ಗೈಸ್ ಫೈನಲಿ ಒಂದು ಮಿತ್ ರೀಚ್ ಆತ ಚೂರು ಅಂತ ಗೈಸ್ ಸೌಂಡ್ ಮಲ್ಲ ನನ್ನ ದಂಬೆ ತೆಗೆದು ಹಾಂ ಗೈಸ್ ಅಂತ ಬರ್ತಾ ಹೋಗಲಿ ಅಪ್ಪುಂಡು ತುಳಿ ಈ ಮೆಟ್ಟು ಆ ಮೆಟ್ರಿ ಆ ಸೈಡ್ ಬೈತೀನಿ ಲೆಂಚ ಬಂದು ಒಂದು ಸಾದಿ
ಅಸಾದಿಲ್ ಬರ್ತನಮ್ಮ ಫೈನಲಿ ಮಿತ್ತು ಯಾ ಫೈನಲಿ ಗೈಸ್ ನಮ್ಮ ಮಿತ್ತು ಬತ್ತ ಫೈನಲಿ ಯಾ ಯಾ ನಂಗೆ ಹೈಟ್ ತೆತ್ತದ ವೈವು ಅನ್ನ ಮಕ್ಕಳು ಬಚ್ಚಿದೆ ಅನ್ನ ಮಕ್ಕಳು ಬಚ್ಚಿದೆ ಕುಲ್ದೇ ಅಕ್ಕಬೋದು ಮೊನೆ ತುಯ್ಯ ಟೈಟ್ ಮಿತ್ತು ಬೋರ್ ಮಿತ್ತು ಯಾ ಮಿತ್ತು ಬೋಪೆ ನಿಕುಲ್ ಬಕ್ಕ ಫೈನಲಿ ಅಂಕಲ್ ಬೈದ ಫ್ಲಾಗ್ ಅಂದೆ ಫ್ಲಾಗ್ ಉಂಡು ಮುಲ್ಪ ಫ್ಲಾಗ್ ಪಾರ್ತಿ ಅವು ಬೇತೆ ಅವು ಕಲ್ಲು ಒಂಜಲಕ ತೋಜುನಿಯ ಎಸ್ ಕೈಸಿತ್ತೆ ದಾದ ಬಂಡ ಅಲ್ಪ ಶಿವಲಿಂಗ ಉಂಡು ರಡ್ಡು ಶಿವಲಿಂಗ ಒಂಜಿ ಅಲ್ಪ ಒಂಜಿ ಹಾಗೆ ಅಲ್ಪ ಒಂಜಿ ತೀರ್ಥದ ಗುಯಲು ಉಂಡು ತುಲ್ಲೆ ನಿಕ್ಕಲು ತೊಚ್ಪವೆ ಅಲ್ಪ ಅದೇ ತೀರ್ಥ ಬಾವಿಯಿಂದ ಪಾರ್ದೆ ಅಲ್ಪ ಅಲ್ಪೊರ್ದು ತೀರ್ಥಕ್ಕಂತ ಅಲ್ಪ ಮಿತ್ತು ಶಿವಲಿಂಗ ನೀಲಕಂಠಾಯ ಮೃತ್ಯುಂಜಯ ಸರ್ವೇಶ್ವರ ನೆಟ್ಟೆ ತೂಲೆ ನೆಟ್ಟೆ ದೊಡ್ಡ ಪ್ಲಾಸ್ಟಿಕ್ ಬುರ ಬಾರ್ದಿರ ಪುಣ್ಯಕ್ಷೇತ್ರ ಬಣ್ಣಗ ಅಂಚ ಬರುತ್ತಾರೆ ಬಲ್ಲಿ ಐನತ್ತು ಅಲ್ಪ ಕೂಡ ಸ್ವಚ್ಛತೆ ಕಾಪಾಡಿ ಮೂಲ ಅಭಿಷೇಕ ಮಲ್ಪು ಕರಿಪುಯ ಇದನ್ನ ಅವಳು ಮಲ್ತವಲ್ಲ ಅವಳು ಮಲ್ತ ಅದೇ ಸ್ವಲ್ಪ ಒಂದು ಶಿವಲಿಂಗ ಉಂಡು ನೆಕ್ಕು ಬೊಕ್ಕ ಒಂದು ಅಲ್ಪ ಶಿವಲಿಂಗ ಉಂಡು ಅದಕ್ಕೆ ಅಭಿಷೇಕ ಮಲ್ಪೇರೆ ಅಲ್ಪ ಪೋಂದಿಲ್ಲ ತ್ರಯಂಬಕಾಯ ತ್ರಿಪುರಾಂತಕಾಯ ತ್ರಿಕಾಗ್ನಿಕಾಲಾಯ ಕಾಲಾಗ್ನಿ ರುದ್ರಾಯ ನೀಲಕಂಠಾಯ ಮೃತ್ಯುಂಜಯಾಯ ತ್ರಿಕಾಗ್ನಿಕಾಲಾಯ ಕಾಲಾಗ್ನಿ ರುದ್ರಾಯ ನೀಲಕಂಠಾಯ ಮೃತ್ಯುಂಜಯ ನೆಕ್ಸ್ಟ್ ಕುಡಂಜಿ ಶಿವಲಿಂಗ ಮಿತ್ತು ಯಾರನಾಗ ಆಯ್ತು ಸ್ವಲ್ಪ ವೈಬ್ ತುಲೆ ಫುಲ್ಲು ದಮ್ಮನ್ನ ನೆಟೆ ನಮಗಲ್ಪ ತೀರ್ಥದ ಬನ್ನಾಗ ರೆಡ್ ಕಲ್ಲು ತೋಜಿನ ಅದು ಒಂಜಿ ಕಲ್ಲು ಅವು ಒಕ್ಕೊಂಜಿ ಕಲ್ಲು ನಮ್ಮ ಆಯ್ತು ನಂದು ಎಂದು ಹೈಟ್ ಉಂಡು ಕಲ್ಲು ಸ್ವಲ್ಪ ಕೊಣಾಜೆ ಕಲ್ಲು ಸಿದ್ಧಾಶ್ರಮ ಬೆದ್ರಾರ್ದು ಚೂರು ದುಂಬನ್ನಾಗ ಶಿರ್ತಾಡಿ ರೂಟು ತಿಕ್ಕೊಂಡು ಐಟು ಚೂರು ಎದುರು ಬನ್ನಾಗ ಕೊಣಾಜೆ ಬನ್ಪಿನ ತಿಕ್ಕೊಂಡು ಅಲ್ಪ ಲೆಫ್ಟ್ಗೆ ತೊಂಡ ಸೀದಾ ಇಡ್ಡೇನೆ ಬರ್ಪುನು ಕುಡಂಜಿ ಇಮೆಟ್
ಕೊಡಪನತ್ತ ಐಟ್ ವರ್ಷ ಐಟ್ ವರ್ಷ ಐಟ್ ಉಂಡ ಹಂಚಿದ ಅದೊಂದು ಬೇ ಕಲ್ಲು ಸೆಂಕಲ್ ಪಿರತ್ತೆ ಮಿತ್ತಬೋದಿತ್ತೆ ಕೂಡ ರಿಟರ್ನ್ ಬರೋದು ಆನೆ ಅಂಕಲ್ ಮಿತ್ತು ಮುಟ್ಟ ನನ್ನೂರ ಇಡೆ ಬರೋಡು ಲೇಪಂಡ ಅವು ಒಂಜಿ ಕುಡೊಂಜಿ ಪಾಯಿಂಟ್ ಎಂಗಲ್ ತುಯ್ಯತ್ತೆ ಮಲ್ಲ ಕಲ್ಲು ಐತ ಮಿತ್ತವರ ಹೋದು ಬರೋಡು ಕಾಂಡೆ ಬೇಗ ಬರೋಡು ದೊಂಬುಗ ನೆಕ್ಸ್ಟ್ ಟೈಮ್ಗೆ ನಿಖಲ ಬಲ್ಲೆ ಇಂಚಿಯವರ ಎಡ್ಡೆ ಉಂಟು ಪ್ಲೇಸ್ ಆಂಡ ನಿಖಲು ಕಾಂಡೆ ಬೇಗ ಬರೋಡು ಬೇಗ ಬರ್ತಂಡೆ ಎಡ್ಡೆ ಒಂಜಿ ಕೂಲಾದುಪ್ಪು ವೆದರ್ ದೊಂಬು ಬರ್ತಂಡೆ ಚೂರು ಬಂಗಾಪು ಯಾಕೋಸ್ಕರ ಒಂದು ರಿಟರ್ನ್ ಪೋಂದಿಲ್ಲ ಮುಳ್ಳು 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 ನಿಖಲವರ ವಿಸಿಟ್ ಕೊರಲೆ ಜಿ ಎಡ್ಡೆ ಉಂಟು ಪ್ಲೇಸ್ ಎಸ್ ಗೈಸ್ ಫೈನಲಿ ಎಂಗಳು ಮಿತ್ತು ಬೋದು ಬತ್ತ ರಿಟರ್ನ್ ಇತ್ತ ಪೋಂದುಲ್ಲ ಎಸ್ ನಿಕುಲ ಮಾತಾಡಲ ಬಲ್ಲೆ ವರ ಅಂಚ ಇಡೆಗೆ ಈ ಒಂದು ವ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲ ಅಡೆ ಮುಟ್ಟ ತೂಂದು ಪ್ಲೇ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಇಕ್ಲ ವೀಡಿಯೋನ ಪ್ರತಿಯೊಂದು ಜನಲ ತೂಲೆ ಅಂಚನೆ ಎಂಗ್ಲ ಚಾನಲ್ ಒಂಜಿ ಸುರುಕ್ಕಾದ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಾತಿರ್ಲ ತೂಲೆ ಓಕೆ ಪಡು ಬಾಯ್ ಬಾಯ್ ಅನ್ನೋರ ತಿಕ್ಕಗ ಎಸ್ ಓಕೆ